ಅತ್ತೆಮ್ಮ ನೇ ವಾಮ ಅಮ್ಮ ಏತ್ ಏತಿಲ್ಲ ತೂಕ ಏತ್ ಅಮ್ಮ 33 ಜಿಲ್ಲ ನೀರು ಮೆಗ್ಗಾನ ಇಲ್ಲೊಕ್ಕೆಲ್ಗೆ ದಾದ ಕೊಡ್ತಾರೆ ಟಿವಿ ಕೊಡ್ತಾರೆ ಸೋಬಾಮರని పండేరు ఆరు ఈ టీవీ కొర్పారును సాలెంబడ పండేరు గారు టీవీ నమకదే కొన్న బొచ్చి నీరు మన బీడెట్న పండరికి బీడు కొననగ ఏ యాన్ పంతుండేజి బొరకులి సాలెంత పండే అందాయ సుల్లు అన్పడే అసలు సుల్లే అన్పడే సుల్లత్తునారే బక సోబా ఆతు ఫ్రెండ్ అది కొరచ్చ యాన్ దాయ తిను కొప్పుడేది ಇರೆ ಸೋಬಾ ಮಾಡಿ ಬೆಗ್ಗೆನ ಪಡೆದಿರಿ ಎಷ್ಟು ಕ್ಲೋಸ್ ಇಲ್ಲ ಲೈಕ್ ಕ್ಲೋಸ್ ಇತ್ತುಂಡ ಏನು ಎಲ್ಲ ದುಡ್ಡುಂಡ ಎರಡು ದುಡ್ಡುಂಡ నేను వార్లే కెబిథా మార్de దాదన టీవీ మీకు కొర్లే కొర్లమ్మ పాప చైనుల మార్de ಯಾನು ಕೊಡ್ತೀನಿ ನಾನೇ ಕೊರ್ಲಮ್ಮ ನಾನೇ ನಿಖಲ್ ಯಾವತ್ತಾರಣ್ಣ ನಿಖಲ್ ಕೊರ್ಲಿ ಏನು ಅದೇ ನಿಖಲ್ ಕೊರ್ಪ ಇದು ಅದೇ ಕೊರ್ಪನಿ ಯಾನು ಏನಾಳೆ ಕೊರ್ಪ ನಾವು ದಾಯ್ತೀನಿ ಕೊರ್ಪ ಅದು ಸೋಪ ಕೊರ್ಪಲ್ಗೆ ಯಾನು ದುಂಡ ಈರ್ಲ ಕೊರಡಮ್ಮ ಕೋಸುನಿ ಇರೇಗತ ಬೀಡಿಕೊಂಡನಗ ಪುರ ಸೋಬ ಬೋರ್ಡು ಉಂದು ಬೀಡಿಕೊಂಡನಗಲ ಸೋಬ ಬೋರ್ಡು ಪೂರೆಕ್ಲ ಸೋಬ ಬೋರ್ಡು ಬಕಾರ್ನ ಇಲ್ಲೊಕ್ಕೆಲ್ಗೆ ದಾಲ ಕೊರ್ಪು ಜಂಡ ಎಂತಿನ ಯಾನ್ ದಾಲ ಕೊರ್ಪಿಗೆ ನಡಜ್ಜಿ ಎರಡು ದಾಲಂಜಿ ದಾಯ್ತಿರು ಕೊರಡು ಯಾನ್ ಇದೆ ಮಾತಿರದು ಇಂದೆ ವಿನೋದಾಮನೆರ್ದು ಮೊಯ್ನಾಮನೆರ್ದು ಕ್ಲೋಸ್ ಇರ್ಲಾರ ಬೇಡ ಕಿತ್ತುಂಡ ಇತ್ತಿನ ಕೊರಡಮ್ಮ ಕ್ಲೋಸ್ ಇತ್ತು ನಕಲ ದಾದನ ಇಲ್ಲೊಕ್ಕೆಲ್ ಬರ ಗಿಫ್ಟ್ ಕೊರಡು ಸರತ್ರ ಕನ್ನಡ ಯಾನೊಂದು ಕಾಟು ಮೀನು ಮನ್ಪಾರದು ಕೊಡೆ ಎಂತೂ ನನಗೆ ಮನ್ಪುಡಿ ಅಂಗಡಿ ಕೊಂಚ ಬೇರಲ್ಲ ಸರತ್ ದಾದನ ಸೋಪ ಸಟ್ಟ ದಾದನ ಸೋಪ್ ಕೊಂಚ ಮನ್ಪಾಲ ಸೋಪ ಏರ್ ಬನೋಡು ಅಯ್ಯ ಮನ್ತು ಗುರ್ಪಿ ಇಲ್ಲೊಕ್ಕೆಲ್ಗೆ ಎಣ್ಣಲೆ ಕೊಡು ಅಯ್ಯ ಸರತ್ ಅಂಗಡಿ ಓಪನ್ ಅಂತಿದೆದಾ ಅಯ್ಯ ಪಂಡಿ ಏರಂಡಲ ಫಸ್ಟ್ ಬೇರವಂತ ನೆಟ್ಟೆ ಅವನಿಗೆ ಅಮ್ಮ ದೇ ಫಸ್ಟ್ ಏರಂಡಲ ಬೇರವಂತ ನೆಟ್ಟೆ ಅವನಿಗೆ ಅಯ್ಯ ಸರತ್ತಿಗೆ ಪಾಪ ಎಲ್ಲ ಬೆನ್ನಿಯರತ್ತ ಅಂಗಡಿ ಸಾಲ ತಿರ್ಗ ಅಂದು ಕಾಸು ಎಂತ ಬೋಡ ಯಾನ ಕೆತ್ತಿರು ಕೂಡ ಮಾಡ್ದೆ ಜೋಕುಲಿ ಆಡಲ್ಲ ನೀರಿಗಮ್ಮ ಪುದರಮ್ಮ ಇಲ್ಲೊಕ್ಕೆಲ್ದಾರಿ ಅಮ್ಮ ನಮ್ಮೈತೆ ಸೈನ್ಯದೊಕ್ಕ ಪುದರ್ ಕೇಂದ್ರನೆ ಕೇಂಜಿನ ನಿತ್ಯ ಬದುಕು ದಿಪ್ಪುನಾನೆ ಕೇಂದ್ರ ಖುಷಿ ಆಯ್ತಾ ಇರ್ನ ಕೆಬಿತ್ ಅಂದಿದ ಪಗಾಕ್ಲಿ ಇಲ್ಲೊಕ್ಕೆಲ್ದಟ್ಟು ಪೂರ ಪನ್ಪೇರು ಅಕ್ಕ ಕೆಬಿತ್ತೇನು ಮಾರ್ದೆಂಕ್ ಗಿಫ್ಟ್ ಕೊರ್ನಿ ಮೆಗ್ಗೆ ಮಾತ್ರ ನೆರವೇರು ಅತ್ತೆ ಮೆಗ್ಗೆ ನೆರವೇರು ಪಂಡ ದಾಯಕಪ್ಪ ಅಂದೆ ಅದೇ ನೆನೆಂಗ್ ಕೊರ್ಪೆ ಮಾರ್ಟಿನ್ ಎಂಕದ ಎಂಕು ಮುಚ್ಚ ಎಂಕು ಎನ್ನ ಕೆಬಿ ಇಂಚ ಆಡುದು ಆಯ್ತು ಕೆಬಿ ಆಡುದು ನಡಪುಣಗ ಆಯ್ತು ದೀನೆ ಆಯ್ತು ಮಾರ್ಗ ಇಲ್ಲೊಕ್ಕೆಲ್ಲ ದಾಳ ಕೊರ್ಪಿದಾರು ಇದನ್ನ ಇಲ್ಲೊಕ್ಕೆಲ್ಲ ಮಕ್ಕಳು ಬೇನಾರು ನೆನಪು ಪಾಡು ಬಂಗಾರ ಮಾರ್ದು ಮಲ್ಲ ಇದನ್ನ ಮಲ್ಲ ಟಿವಿ ಕೊಡ್ತಾನೆ ಅಮ್ಮನ ಅಕ್ಕನಿಗೆ ಧನ್ಯವಾದಗಳು ಬಾಲೆಲ್ಲ ಕೊರ್ಪುಣೆ ಮಾರಿಯದು ಪುದಾರಮ್ಮ ಇಲ್ಲೊಕ್ಕೆ ಪುದಾರ್ ಬೊಚ್ಚ ಬೇನಾರಡಿರು ಮಲ್ಲ ಅಮ್ಮನ ಅಕ್ಕನಿಗೆ ಧನ್ಯವಾದಗಳು ದೊಡ್ಡ ಟಿವಿ ಕೊಟ್ಟ ಯಮುನಕ್ಕನಿಗೆ ಜೈ ಕೆಬಿತ್ತೇನು ಕೂಡ ಮಾಡ್ಲ ಅಂಚಿನ ಪುಲ್ಲ ಫ್ಯಾನ್ಸಿ
ಅಲ್ಪ ಬೇಡ ಪಾಡೋರಮ್ಮ ಮಲ್ಲ ಫೋಟೋ ಪಾಡೋರು ಪಾಡ್ದು ಟಿವಿ ಕೊಟ್ಟ ಯಮುನಕ್ಕನಿಗೆ ಧನ್ಯವಾದಗಳು. ಇಲ್ಲಕ್ಕೆಲ್ಲ ಅವೇ ಸುದ್ದಿ ಅಂದೆ ಯಮುನಕ್ಕ ಬಂಗಾರ ಟಿವಿ ಕೊರಿಯೋರಿಗೆ ನಾವು ಅವನ ಅತಿ ಕಾಸು ಜನ ಕೊಡ್ತಾರೆ ಆಯ್ತಾ ಅವು ಮಾತ್ರ ಕಾಸೋದು ಯಮುನಕ್ಕ ಕebitha ಇದು ಮಾರ್ದ ಟಿವಿ ಕೊರಿಯೋರಿಗೆ ಜನಾರ್ದನಕ್ಕೆ ಇದು ಅತಿ ಟಿವಿ ತೂನ ತೂನ ಪಂಪೇರು ಬೊಕ್ಕ kebitha ಮಾರ್ದ ಟಿವಿ ಕೊಡಿ ಗೊತ್ತಾ ಪೂಜಾರ ಗೊತ್ತ ಕ್ಯಾನ್ಸಲ್ ಪಂಡ ಕ್ಯಾನ್ಸಲ್ ಅವಳ ಆಡ ಪನ್ನಿಗೆ ಫೋನ್ ಮಾಡಿ ಕನ್ಫರ್ಮ್ ಅಡ ಪನ್ನಾರ್ ಶೋಭಾಮ ಕನ್ಫರ್ಮ್ ಅದೇ ಇತ್ತೆ ಕೊರ್ಪಜಿ ಕನ್ಫರ್ಮ್ ಪಕಂಡಿನ ಕನ್ಫರ್ಮ್ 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 ದತ್ತೆಂಜ ಕನ್ಫರ್ಮ್ ದತ್ತೆಂಜ ಎಂಚಿನ ಅರ್ಥ ಗಂಟ ಕೊರ್ಪುಜಾರ ಅಂದೆ ಕೊರ್ಪುನೇಜಾರ ಆ ಪಾತರ ಅಟ್ಲೇ ಕೊರ್ಪುಜಾರ ಟಿವಿ ಅಟ್ಲೇ ಹಾ ತಿರಿ ಶೋಭಂಟಿ ಇಚ್ಚ ಶೋಭಂಟಿ ಕೊಡ್ತಾನೆ ಆರ್ನೇರಿಗೆ ಮೋಕೆತ್ತಲೇ ಕೊರ್ಡು ಟಿವಿ ಹಾ ದಾಟಡಿ ನಿಕ್ಕಳು ಕೊರ್ಪುಜಾರ ಆಯ್ತ ಮಣ್ಣ ಕೊರ್ಪಾಲಿಗೆ ಎಂಚಿನ ಕೊರ್ಪಾಲಿಗೆ ಅದು ದುನ್ನದ ಕೊರ್ಪಾಲಿಗೆ ಯಾಲ ದುನ್ನದ ಕೊರ್ಪೆ ಅನ್ನೆಲ್ಲ ದುನ್ನದ ಕೊರ್ಪೆ ಸುನಿಲ್ಲ ದುನ್ನದ ಕೊರ್ಪೆ ಎಂಕ್ಲ ಅಮ್ಮ ಅದು ಎಂಕ್ಲ ಅಮ್ಮ ಅದು ಈರನ್ನು ದುನ್ನದ ಕೊರ್ಜ ಅಲ್ಲ ಆ ಟಿವಿ ದುನ್ನಂಡ ಅಪ್ಪನ ಈರನ್ನು ದುನ್ನದ ಕೊರ್ಲಪ್ಪ ಕಡಪೆಲ್ಲು ಬೊಕ್ಕಲ ಅತ್ತಮ್ಮ ಕಡಪೆಲ್ಲು ಬೊಕ್ಕಲ ದುನ್ನೋನು ಕಡಪೆಲ್ಲು ಕೊರ್ಪ ಎಂಟು ಪೂರ 4 ಜನಲ ದುನ್ನ ದುನ್ನ ಜೋಕು ಕೊರ್ನಾಗ ಅಪ್ಪೆ ಒಂದು ದುನ್ನದ ಕೊರ್ಜಿ ನಾವ ಅಪ್ಪನ ಇಲ್ಲಕ್ಕೆಲ್ಲದು ಅಮ್ಮನ ಕ್ಯಾನ್ಸಲ್ ಅಂದ್ರೆ ಎಂಕು ಮಾತ್ರ 4 ಜನ ದುನ್ನದ ಕೊರ್ಪನು ಅಂತಮ್ಮ ಇತ್ತೆ ಅಂದ್ರೆ ಇತೇರು ಶೋಭಾಮ ಕೊಪ್ಪಾರು ದುನ್ನದ ಇದು ಸನತ ಇಲ್ಲಕ್ಕೆಲ್ಲ ಅಂಡು ಚುಂಕಿನ ಇಲ್ಲಕ್ಕೆಲ್ಲ ಅಂಡು ಮನು ನಕ್ಲಿ ಇಲ್ಲಕ್ಕೆಲ್ಲ ಮಕ್ಳಿಗೆ ಇರು ದುನ್ನದಲ್ಲ ಕೊರುಡು ಅಕ್ಲಿ ಯಾಪ ಹೊರಡು ಶೋಭಾಮ ಕೊರ್ನದ ಅಕ್ಲಿ ಹುಡ್ತಾರ ಅಕ್ಕೆ ಮನ್ಕುಜಾರ ಇರ ಅರೆಗೆ ಇಂಚ ಕೊರಿಯಾರ ಇಲ್ಲಕ್ಕೆಲ್ಲ ಜಂಟಿದ ಕೊರ್ತಾರೆ ಶೋಭಾಮ ಕೊಡ್ತಾರೆ ಎಂತ ದುನ್ನದ ಕೊತ್ತ ಬಂಡಾರದೆ ಯಾರು ಕೊರ್ಪುಜಿ ಯಾಕೆ ಕಲ್ಲವರುಡ ಎಂತ 4 ಜನ ದುನ್ನದ ಕೊರ್ನಾಗ ಒಟ್ಟ ದಾಖಲು ಬಿಡ್ತಾರೆ ಮಕ್ಳು ಎಲ್ಲ ಕೊಡ್ಲಿ ವಾಷಿಂಗ್ ಮೆಷಿನ್ ನೋಡ್ಲಿ ಇತ್ತ ಕೊರ್ಪುನೆ ಡಿಸೈಡ್ ಅಲ್ಲ ದೊಡ್ಡ ಬಕೇರು ಶೋಭಾ ಮಾಡದ ಆಯ್ಕೆ ಅಂತೀನಿ ಕೊರ್ಪೆ ಅಂತ ಟಿವಿ ಕೊರ್ಪೆ ಅಂದ್ರೆ ಯಾರು ಅನ್ಸಿದಿ ಮಾರೈತಿ ಯಾರು ಅನ್ಸಿದಿ 6 12 ಸುಲತನ ಮುರಂದಿಂಚ ಅಕ್ಕ ಟಿವಿ ಕೊರ್ಪೆ ಈಗ ಅಲ್ಲಿ ಪಕ್ಕಡೆ ಯಾರು ಕೇಳ್ಬೆ ಉಂಟು ಯಾರಿಂದ ಬಂದೆ ಅಂತ ಯಾರು ಬಂತ ಕಲ್ಪಗೆ ಅಂದೆ ಸೋಮಂಟಿ ಬಂದೆ ಅಕ್ಕ ಬಂತೆ ಟಿವಿ ಇರ್ಪೆ ಅಂದ್ರೆ ಅದೇ ಆ ಸನತ್ರಲ್ಲ ಅಂತೀರಿ ಅಕ್ಕ ಟಿವಿ ಇರ್ಪೇರಿಗೆ ಯಾನ್ ವಲ್ಲ ಬಂತೀನಿ ಈಗ వచ్చి ಅಕ್ಕ ಕೊರ್ಪೇರಿಗೆ ಯಾನ್ ಬಂತೀನಿ ಯಾನ್ ಒಟ್ಟು ಕೊರ್ಪೆ ಯಾನ್ ಬಂತೀನಿ ಶೋಭಾಗ್ ಭಾಷೆ ಜತೆಮ್ಮ ಅದೇ ಕೇಳ್ಬೆ ನಿಕ್ಕೆ ಈ ಕೆಟ್ಟೆ ಪಿಕ್ಚರ್ ಸುಮ್ಮ ಅಂತೀನಿ ಅಂತ ಹೇಳಿ ಯಾನ್ ನಾಯಕ ಕೊಡ್ತಾ ಅಂತೆ ಒಪ್ಪಡೆ ದುನ್ನದ ದಾಲ ಎಂತಿಲ್ಲ 4 ಜನ ಜೋಕುಲು ದುನ್ನದ ಕೊರ್ನಾಗ ಅಪ್ಪೆ ಕೊರ್ಜಿ ಬಂದ ದಾನೆ ಇರುತ್ತೆ
ತುಂಡದ ಪಪ್ಪ ellokkelge